ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 7/4/20 ಆಜ್ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಏಪ ಬೋಡು ಸಮಯ ತಿಕ್ಕೊಂಡು ಅಪಗ ಏಕಾಂತಡು ಕೊಳ್ದು ಸತ್ಯ ಪ್ರಿಯತಮನ್ನು ನೆನಪು ಮಾಡ್ಕೊಳ್ಳಿ. ದೇಪಂಡ ನೆನಪುಡ್ದೆ ಸ್ವರ್ಗದ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಪ್ರಶ್ನೆ: ಬಾಬಾ ತಿಕ್ತಿರಂದಿತ್ತಂಡ ಅವ ಆಲಸ್ಯಲ ಸಮಪ್ತಿಯ ಓಡಾಕೊಂಡು. ಉತ್ತರ: ಕೆಲವು ಜೋಕುಲು ಆಲಸ್ಯದ ಪನ್ಪೇರು ಎಂಕ್ಲಂತೂ ಬಾಬನ ಜೋಕುಲಾದ ಬಿಡ್ತಾ ನೆನಪದ ಪರಿಶ್ರಮ ಮಲ್ಪುಜ ಗಳಿಗೆ ಗಳಿಗೆ ನೆನಪು ಮರೆತು ಪೋಪುಂಡು ಬಂದಿತ್ತಂಡ ಇಂದೇ ಆಲಸ್ಯ ಅದುಂಡು. ಬಾಬಾ ಪನ್ಪೇರು ಜೋಕುಲೆ ಒಂಚು ವೇಳೆ ನೆನಪುಡು ಉಪ್ಪರಂದಿತ್ತಂಡ ಆಂತರ್ಯುಡು ಸ್ಥಿರವಾಯಿನ ಖುಷಿಪ್ಪುಂಡು. ಒವ್ವೇ ಪ್ರಕಾರದ್ದು ಮನಸ್ಸುಡು ಕುಟುಕರಿಸವುಚಿ ಪಂಡ ಮನಸ್ಸು ತಿನ್ನೊಂದು ಪುಜಿ ಎಂಚ ಬಂಧನೋಡು ಪುನಕಲು ನೆನಪುಡು ಚಡಪಡಿಸವೇರು. ಪಗೆಲು ರಾತ್ರಿ ನೆನಪು ಮಲ್ಪಿರು ಅಂಚೆನೆ ನಿಕುಲ್ಲ ಸಹ ನಿರಂತರ ನೆನಪುಡು ಕೊಡಪುಂಡು. ಗೀತೆ: ಅದೃಷ್ಟನು వెలిగిಸ ಒಂದು ಬೈದೆ. ಓಂ ಶಾಂತಿ. ಬಾಬಾ ಜೋಕ್ಲಿಗಳ ತಿರುಪದಿರು ನಿಕುಲ ಓಂ ಶಾಂತಿ ಪನ್ಪರು. ಬಾಬಲ ಓಂ ಶಾಂತಿ ಪಂಡ ನಿಕುಲು ಆತ್ಮ ಶಾಂತ ಸ್ವರೂಪದುಲ್ಲರು ಬಂದು ಪನ್ಪೇರು. ಬಾಬಲ ಶಾಂತ ಸ್ವರೂಪದುಲ್ಲಿರು ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಟು. ಪರಮಾತ್ಮನಲ್ಲ ಸ್ವಧರ್ಮ ಶಾಂತಿಯಾದುಂಟು. ನಿಕುಲ ಸಹ ಶಾಂತಿ ಧಾಮಡು ಉಪ್ಪುನಕುಲಾದುಲ್ಲರು. ಬಾಬಲ ಸಹ ಪನ್ಪೇರು ಯಾನ್ಲ ಕೂಡ ಅಲ್ಪ ಒಪ್ಪುನಯಾದುಲ್ಲೆ ನಿಕುಲ ಜೋಕುಲು ಪುನರ್ಜನ್ಮಡು ಬರ್ಪಾರು. ಯಾನ್ ಬರ್ಪುಜಿ ಯಾನಿ ರಥೊಟ್ಟು ಪ್ರವೇಶ ಮಲ್ಪೆ ಇಂದಿಯನ್ನ ರಥವಾದುಂಡು. ಒಂಜು ವೇಳೆ ಶಂಕರನೊಟ್ಟಿಗೆ ಕೇನ್ವರು ಕೇನ್ನಕಂತೂ ಸಾಧ್ಯ ಇಚ್ಚಿ ಅಂಡ ತೆರಿವನವರು ಸೂಕ್ಷ್ಮತನೊಡು ಬೋದು ಏರೆ ಕೇನಿರಂದಿತ್ತಂಡ ಪನ್ಪೇರು ಈ ಸೂಕ್ಷ್ಮ ಶರೀರ ಎನ್ನಾದುಂಡು. ಶಿವಬಾಬಾ ಪನ್ಪೇರು ಇಂದು ಎನ್ನ ಶರೀರತ್ತು ಇಂದಿನ ಎಂಕ್ಲು ಬಾಡಿಗೆ ಹತ್ತಿದೆ ತೊಂದೆ ತೇಪಂಡ ಎಂಕ್ಲ ಸಹ ಕರ್ಮೇಂದ್ರದ ಆಧಾರಬೋಡಾಪುಂಡು. ಸುರುಸುರುತ ಮುಖ್ಯ ಪಾತ್ರನು ತಿರಿಪೋಡಾಪುಂಡು. ಪತಿತ ಪಾವನ ಜ್ಞಾನಸಾಗರ ಕೃಷ್ಣ ಇತ್ತು. ಶ್ರೀ ಕೃಷ್ಣ ಸರ್ವ ಆತ್ಮನು ಪತಿತೇರದು ಪಾವನಾದ ಮಲ್ಪುಜೆ. ಕೃಷ್ಣ ಅಂತೂ ಪಾವನ ಪ್ರಪಂಚಡು ಪತಿದ ರಾಜ್ಯ ಮಲ್ಪೆ. ಸುರುಕು ರಾಜಕುಮಾರ ಅಪ್ಪೆ 5 ಬೊಕ್ಕ ಮಹಾರಾಜ ಆರ್ಡಲ ಜ್ಞಾನ ಉಪ್ಪುಜಿ ರಚನೆದ ಜ್ಞಾನ ಅಂತೂ ರಚಯಿತಡೆ ಉಪ್ಪುಂಡು ಅತ್ತೆ. ಶ್ರೀ ಕೃಷ್ಣನ ರಚನೆ ಬಂದು ಪನ್ನಡಾಪುಂಡು. ರಚಯಿತ ಬಾಬನೆ ಬತ್ತದು ಜ್ಞಾನನು ಕೊರ್ಪೇರು. ಇತ ಬಾಬಾ ರಚನೆ ಮಲ್ತಂದುಲ್ಲೇರು ಪನ್ಪೇರು ನಿಕುಲು ಎನ್ನ ಜೋಕ್ಲಾದುಲ್ಲರು. ಬಾಬಾ ಎಂಕುಲು ಇರ್ನಾರಾದುಲ್ಲ ಬಂದು ನಿಕುಲ ಪನ್ಪರು. ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರನ್ನ ಸ್ಥಾಪನೆ ಬಂದು ಪನ್ನಡಾಪುಂಡು. ಇಜ್ಜೆ ಬಂದಿತ್ತಂಡ ಬ್ರಾಹ್ಮಣರು ಒಲ್ಪೊರ್ದು ಬರ್ಪೇರು. ಸೂಕ್ಷ್ಮತನೊಡಪುನ ಬ್ರಹ್ಮ ಬೇತೆ ಎರೋ ಇಚ್ಚಿ ಮಿತ್ತಿಡು ಉಪ್ಪು ನಂಚಿನಕುಲೆ ತಿರ್ತಿಡುಪ್ಪುನಕುಲು ಆರೆ ಮಿತ್ತಿಡುಪ್ಪು ನಂಚಿನ ಆರಾದುಲ್ಲೇರು ಒರಿಯಾದುಲ್ಲೇರು. ಎಡ್ಡ ವಿಷಯ ವಿಷ್ಣು ಬೊಕ್ಕ ಲಕ್ಷ್ಮೀನಾರಾಯಣರ್ನಲ್ಲ ಒಜ್ಜೆ ಪಾತ್ರ ನಕುಲು ಒಲ್ಪೊತ್ತಿನಕುಲಾದುಲ್ಲೇರು. ಬ್ರಹ್ಮಸೋ ವಿಷ್ಣು ಆದುಲ್ಲೇರು. ಬ್ರಹ್ಮ ಸರಸ್ವತಿ ಲಕ್ಷ್ಮೀನಾರಾಯಣ 5 ಬೊಕ್ಕ ಅಕುಲೆ ಇಡೀ ಕಲ್ಪದ 84 ಜನ್ಮದ್ದು ಬೊಕ್ಕ ಬತ್ತದು ಸಂಗಮಡು ಬ್ರಹ್ಮ ಸರಸ್ವತಿ ಅಪ್ಪರು. ಲಕ್ಷ್ಮೀನಾರಾಯಣರೆಲ್ಲ ಸಹ ಮನುಷ್ಯ ಆದುಲ್ಲೇರು. ಅಕಲ್ ನಾವು ದೇವಿ ದೇವತಾ ಧರ್ಮ ಆದುಂಡು. ವಿಷ್ಣುಗು 4 ಭುಜಕ್ಲೆನ್ ಕೊರಡಾಪುಂಡು. ಇಂದು ಪ್ರವೃತ್ತಿ ಮಾರ್ಗ ತಿಚ್ಚಿಪೋಡಾಪುಂಡು. ಭಾರತಡು ಸುರುದೇ ಪ್ರವೃತ್ತಿ ಮಾರ್ಗ ನಡ್ತೊಂದು ಬರ್ಪುಂಡು. ಆಯ್ನದವರ ವಿಷ್ಣುಗು 4 ಭುಜಕ್ಲೆಂದು ಕೊಡ್ತೇರು. ಮುಲ್ಪ ಬ್ರಹ್ಮ ಸರಸ್ವತಿ ಉಳ್ಳೇರು. ಆ ಸರಸ್ವತಿ ದತ್ತು ಬಾಲ್ಯಾದುಲ್ಲೇರು. ಬೆರ್ನ ಪುದರ್ ಲಕ್ಕೀರಾಜ್ ಪಂದಿತ್ತನು 5 ಬೊಕ್ಕ ಬೆರ್ನ ಪುದರ್ ಬ್ರಹ್ಮ ಬಂದು ದೀವಡಾಂಡು. ಶಿವಬಾಬಾ ಬೆರಡ ಪ್ರವೇಶ ಮಲ್ತಿರು ಬೊಕ್ಕ ರಾಧಿನು ತನ್ನ ಬಾಲ್ಯಾದ ಮಲ್ತೊಂಡೇರು. ಸರಸ್ವತಿ ಪಂದು ಪುದರ್ ದೀವಡಾಂಡು. ಸರಸ್ವತಿಗೆ ಬ್ರಹ್ಮ ಓವೆ ಲೌಕಿಕ ಅಪ್ಪತ್ತು ಮೊಕಲ ರಡ್ಡು ಜಂತ ಲೌಕಿಕ ಅಪ್ಪ ಬೇತೆ ಉಳ್ಳೇರು. ಇತ್ತೆ ಅಕುಲಿಚ್ಚೇರು. ಮೇರನ್ ಶಿವಬಾಬಾ ಬ್ರಹ್ಮನ ಮುಖಾಂತರ ದತ್ತು ಮಲ್ತೊಂಡರು. ನಿಕುಲು ದತ್ತು ಜೋಕುಲಾದುಲ್ಲರು. ಬ್ರಹ್ಮಲ ಸಹ ಶಿವಬಾಬನ ಬಾಲೆ ಮಗೆಯಾದುಲ್ಲೇರು. ಬ್ರಹ್ಮನ ಮುಖ ಕಮಲೊಡ್ತು ರಚನೆ ಮಲ್ಪೇರು. ಐನೆರ್ದವರ ಬ್ರಹ್ಮನು ಸಹ ಮಾತಾ ಬಂದು ಪನೋಡಾಪುಂಡು.
ನಿಕ್ಲು ಈರು ಮಾತಾಪಿತ ಎಂಕುಲು ಈರ್ನ ಬಾಲಕ ಜೋಕುಲು ಈರ್ನ ಕೃಪೆದು ಸುಖ ಗನಿ ಪಂಡ ಸುಖತ ಗನಿ ಗಾಯನ ಮಲ್ಪಿರತ್ತೆ. ನಿಕ್ಲು ಬಾಲಕರು ಬತ್ತದು ಬ್ರಾಹ್ಮಣರಾದುಲ್ಲರು ನೆಟ್ಟು ಮಸ್ತ್ ಎಡ್ಡ ತೆರಿವು ನಂಚಿನ ಬುದ್ಧಿ ಇಪ್ಪುಂಡು. ನಿಕ್ಲು ಜೋಕುಲು ಶಿವ ಬಾಬರ್ದು ಆಸ್ತಿನ ದೆತೊಂದುಲ್ಲರು. ಬ್ರಹ್ಮದಾನ ಸ್ವರ್ಗದ ರಚಯಿತ ಆತನ ಜ್ಞಾನ ಸಾಗರತ್ತು ಜ್ಞಾನ ಸಾಗರ ಉರಿಯ ಬಾಬಾದುಲ್ಲಿರು. ಆತ್ಮದ ಅಪ್ಪಲ ಸಹ ಜ್ಞಾನ ಸಾಗರ ಆದುಲ್ಲಿರು. ಆತ್ಮಲ ಜ್ಞಾನ ಸಾಗರ ಆದುಪ್ಪನು ಅಂಡ ಬ್ರಹ್ಮಡ ಜ್ಞಾನ ಸಾಗರ ಬಂದ ಪನ್ಪುಜೀರು ದೆಬಂಡ ಸಾಗರ ಅಂತ ಉರಿಯಾದುಲ್ಲಿರು. ನಿಗುಲು ಮಾತೆಲ್ಲ ಸುದುಕುಲಾದುಲ್ಲರು. ಸಾಗರಗು ತನ್ನದೈನ ಶರೀರ ಇಚ್ಚಿ ಸುದುಕಲಿಗುಂಡು ನಿಗುಲು ಜ್ಞಾನ ಸುದುಕುಲಾದುಲ್ಲರು. ಕಲ್ಕತ್ತಡು ಬ್ರಹ್ಮಪುತ್ರ ಸುದೆ ಮಸ್ತು ಮಲ್ಲಾದುಂಡು. ದೇಪಂಡ ಐತ ಸಂಬಂಧ ಸಾಗರದೊಟ್ಟಿಗೊಂಡು ಐತ ಮೇಳ ಮಸ್ತು ಮಲ್ಲಾದು ಆಪುಂಡು. ಮುಲ್ಪಲ ಮೇಳ ಆಪುಂಡು. ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ರಡ್ಡು ಜನಲ ಕಂಬೈಂಡ್ ಆದುಲ್ಲೇರು. ಇಂದು ಚೈತನ್ಯ ಅವು ಜಡ ಮೇಳ ಆದುಂಡು. ಈ ಪಾತ್ರೆಯನ್ನು ಬಾಬಾ ತೆರಿಪೇರು ಶಾಸ್ತ್ರೋಡಿಚ್ಚಿ ಶಾಸ್ತ್ರೋಳು ಭಕ್ತಿ ಮಾರ್ಗದ ವಿಭಾಗವಾದುಂಡು. ಇಂದು ಜ್ಞಾನ ಮಾರ್ಗ ಅವು ಭಕ್ತಿ ಮಾರ್ಗ ಆದುಂಡು. ಅರ್ಧಕಲ್ಪ ಭಕ್ತಿ ಮಾರ್ಗದ ವಿಭಾಗ ನಡಕೊಂಡು ಐಟಿ ಜ್ಞಾನಸಾಗರ ಹೆಜ್ಜೆ ಇಚ್ಚಿ ಪರಂಪಿತ ಪರಮಾತ್ಮ ಜ್ಞಾನಸಾಗರ ಬಾಬಾ ಸಂಗಮಡು ಬತ್ತದು ಜ್ಞಾನ ಸ್ನಾನೊಡ್ದು ಮಾತೆರಲ್ಲ ಸದ್ಗತಿ ಮಲ್ಪೇರು. ನಿಕ್ಲು ತೆರಿಯೊಂದರು ಎಂಕುಲು ಬೇಹದ ಬಾಬರ್ದು ಸ್ವರ್ಗದರ ಸುಖದ ಅದೃಷ್ಟವನ್ನು ರೂಪಿಸೊಂದಿಲ್ಲ. ಅವಶ್ಯವಾದ ಎಂಕುಲು ಸತ್ಯಯುಗ ತ್ರೇತೊಡು ದೇವಿ ದೇವತಾದಿತ್ತ ಇತ್ತ ಎಂಕುಲು ಪೂಜಾರಿ ಮನುಷ್ಯರಾದುಲ್ಲ. ಕೂಡ ಮನುಷ್ಯರಿದ್ದು ನಿಕ್ಲು ದೇವತೆ ಅಪ್ಪರು ಬ್ರಾಹ್ಮಣರಿದ್ದು ದೇವತಾ ಧರ್ಮೋಡು ಬರ್ಪರು. 5 ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರಾತುಲ್ಲರು. 84 ಜನ್ಮನು ದೇತೊಂದು ತಿರ್ತಿ ಜಪ್ಪಡಾಂಡು ಇನ್ನೆಲ್ಲ ಸಹ ನಿಕ್ಲಿಗೆ ಬಾಬಾ ತೆರಿಪದರು. ನಿಕ್ಲು ತಮ್ಮ ಜನ್ಮನು ತಿಳಿಯೊಂದಿಚ್ಚಾನು. 84 ಜನ್ಮಲ್ಲ ಸಹ ನಿಕುಲು ದೆತೊಂದರು. ಏರು ಸುರುಸುರುಕು ಬರ್ಪಿರ ಅಕುಲೆ ಪೂರ್ಣ 84 ಜನ್ಮನು ದೆತೊಣೇರು. ಯೋಗೊಡ್ದೆ ಪಾಪ ಬುಡ್ಕೊಂಡು ಯೋಗೊಡೆ ಪರಿಶ್ರಮ ಉಂಡು. ಭಲೆ ಕೆಲವು ಜೋಕ್ಲು ಜ್ಞಾನಡು ದುಂಬು ಹೋಗ್ಬೇರು. ಅನೆ ಯೋಗೊಡು ಕಚ್ಚಾ ಉಳ್ಳೇರು. ಬಂಧನ ಮುಕ್ತರಿರ್ದಲ ಬಂಧನ ದುಪ್ಪುನಕಲು ಯೋಗೊಡು ಎಡ್ಡಾದುಳ್ಳೇರು. ಅಕುಳಂತೂ ಶಿವ ಬಾಬನ ಮಿಲನಗಾದ ಚಡಪಡಿಸ ಒಂದುಳ್ಳೇರು. ನಿಕಲಿಗಂತೂ ತಿಗುದಿರು ನೆನಪು ಮಲ್ಪುಲೆ ಬಂದು ಪನೋಡಾಕೊಂಡು ಆಂಡ ನಿಕಲು ಗಲಿಗೆಗಳ ಮರೆತು ಹೋಗ್ಬರು. ನಿಕಲಿಗೆ ಬಿರುಗಾಳಿಲು ಮಸ್ತು ಬರ್ಕೊಂಡು ಆಕಳು ನೆನಪಡಂತೂ ಚಡಪಡಿಸ ಒಂದುಪ್ಪೇರು. ನಿಕಲು ಚಡಪಡಿಸ ಹೋಜೇರು. ಆಕಳು ಇಲ್ಲಲು ಕುಲ್ದಿತ್ತು ಲೆಕ್ಕನೆ ಶ್ರೇಷ್ಠ ಪದವಿ ಆಪುಂಡು. ನಿಕಲು ತೆರಿಯೊಂದರು ಬಾಬನ ನೆನಪುಡುಪು ನಿರ್ದವರ ಎಂಕ್ಲೆಗೆ ಸ್ವರ್ಗದ ರಾಜ್ಯವಾಗಿ ತಿಕ್ಕೊಂಡು ಎಂಚ ಬಾಲೆ ಅವು ಗರ್ಭರ್ದು ಪಿದೆ ಬರ್ರ ಚಡಪಡಿಸವನು ಅಂಚನೆ ಬಂಧನ ಉಪ್ಪುನಕ್ಲು ಚಡಪಡಿಸೊಂದು ಶಿವಬಾಬಾ ಈ ಬಂಧನದ್ದು ಬುಡ್ಪಲೆ ಬಂದು ಬೊಬ್ಬೆ ಪಾಡನುಪ್ಪೇರು. ಪಗ್ಗಿಲು ರಾತ್ರಿ ನೆನಪು ಮಲ್ಪೇರು. ನಿಕಲಿಗೆ ಬಾಬಾ ತಿಗದಿರಂದಿತ್ತನ ನಿಕಲು ಜೋಕುಲ ಟಿಕೆಟ್ ಉಳ್ಳರು. ಎಂಕ್ಲು ಬಾಬನ ಜೋಕುಲಾದುಲ್ಲ. ಎಂಕ್ಲು ಈ ಶರೀರವನ್ನು ಬುಡ್ದು ರಾಜಕುಮಾರಪ್ಪ ಪನ್ಪುನ ಸ್ಥಿರವಾನ ಖುಷಿ ಅಂತರಿಡುಪ್ಪುಂಡು. ಅಂಡ ಬಾಬಾ ಮಾಯೆ ನೆನಪು ಮಲ್ಪೆರ ಬುಡುಪುಚ್ಚಿ ನೆನಪುಡ್ತೆ ಮಸ್ತು ಖುಷಿಯಾದುಪ್ಪರು. ನೆನಪು ಮಲ್ಪುಜರಂದಿತ್ತಂಡ ಗುಡುಕರಿಸ ಒಂದುಪ್ಪೇರು. ಅರ್ಧ ಕಲ್ಪನಿಕಲು ರಾವಣ ರಾಜ್ಯಡು ದುಃಖನ್ನು ತೂತಾರು. ಅಕಾಲ ಮೃತ್ಯ ಒಂದು ಬೈತುಂಡು. ದುಃಖ ಅಂತೂ ಇತ್ತಿದೇ ಉಂಡು. ಭಲೆ ಏತೆ ಸಾಹುಕಾರರೊಪ್ಪಾಡು ದುಃಖ ಅಂತೂ ಉಂಡು. ಅಕಾಲ ಮೃತ್ಯು ಅಪ್ಪುಂಡು. ಸತ್ಯಗೊಟ್ಟು ಇಂಚಿನ ಅಕಾಲ ಸಾವು ಅಪ್ಪುಜಿ ಏಪಲ ಕಾಯಲೆ ಅಪ್ಪುಜಿ ಸಮಯಡು ಕುಲ್ದಿತ್ತಿಲಕನೆ ತನ್ನಾತಿಗೆ ಒಂಜಿ ಶರಣು ಬಿಡ್ತು ನನಂಜಿನು ದೇತೊಂದು ಬಿಡ್ಪೇರು. ಆಯ್ತ ಪುದರೆ ಸುಖಧಾಮ ಪಂದಾದುಂಡು. ಮನುಷ್ಯರಂತೂ ಸ್ವರ್ಗದ ಪಾತ್ರೆಯನ್ನು ಕಲ್ಪನೆ ಬಂದು ತೆರೆಯುವರು. ಸ್ವರ್ಗ ಒಲ್ಪೊರ್ದು ಬರ್ಪುಂಡು ಬಂದು ಪನ್ಪೇರು. ನಿಕಲು ತೆರಿದರು ಎಂಕುಲಂತೂ ಸ್ವರ್ಗುಡು ಉಪ್ಪುನಕುಲಾದುಲ್ಲ. ಕೂಡ 84 ಜನ್ಮನು ದೇತನು. ಈ ಪೂರ್ಣ ಗೊಬ್ಬು ಭಾರತದ ಮಿತ್ತೆ ಮಲ್ತಿದ್ದರು. ಎಂಕ್ಲು 21 ಜನ್ಮಗಳು ಪಾವನ ದೇವತೆ ಆದುಲ್ಲ. 5 ಬೊಕ್ಕ ಎಂಕ್ಲು ಕ್ಷತ್ರಿಯ ವೈಶ್ಯ ಶೂದ್ರರಾದುಲ್ಲ. ಇತ್ತೆ ಕೂಡ ಬ್ರಾಹ್ಮಣರಾದುಲ್ಲ ಬಂದು ನಿಕಲು ತೆರಿಯೊಂದರು. ಈ ಸ್ವದರ್ಶನ ಚಕ್ರ ಮಸ್ತು ಸಹಜ ಆದುಂಡು. ಇನ್ನೇನು ಶಿವಬಾಬಾ ತೆರಿಪ ಒಂದುಲ್ಲಿರು. ಶಿವಬಾಬಾ ಬ್ರಹ್ಮನ ರಥೊಟ್ಟು ಬೈದೇರು ಬಂದು ತೆರಿದಿರು. ಏರು ಬ್ರಹ್ಮ ಆದುಲ್ಲಿರು. ಆರೆ ಸತ್ಯೋಗತ ಆದಿರು ಶ್ರೀಕೃಷ್ಣ ಆದುಲ್ಲಿರು. 84 ಜನ್ಮನು ದೆತೊಂದು ಪತಿತಾದುಲ್ಲಿರು. 5 ಬೊಕ್ಕ ಬೆರಡ ಬಾಬಾ ಪ್ರವೇಶ ಮಲ್ತು ದತ್ತು ಮಲ್ತಂದಿರು. ಸ್ವಯಂ ಪನ್ಪೇರು ಯಾನಿ ಶರೀರದ ಆಧಾರಣ ದೆತೊಂದು ನಿಕ್ಲೇನು ತನ್ನ ಸ್ವಂತಾದ ಮಲ್ತಂದೆ. ನಿಕ್ಲೇನು ಸ್ವರ್ಗದ ರಾಜಧಾನಿಗೆ ಯೋಗ್ಯಾದ ಮಲ್ಪೆ. ಏರು ಯೋಗ್ಯಾದುಪ್ಪಿರೋ ಅಕುಲೆ ತನ್ನ
ರಾಜ್ಯ ಭಾಗ್ಯಡು ಬರ್ಪೆರು. ಇಂದೆಟ್ಟು ಎಡ್ಡೆ ಗುಣ ಉಪ್ಪುಂಡು ಮುಖ್ಯವಾದ ಉಪ್ಪುನನೆ ಪವಿತ್ರತೆ ಆದುಂಡು. ಈ ಪಾತೆರಡು ಅವಳೆಯರ್ನ ಅತ್ಯಾಚಾರ ಆಪುಂಡು. ಕೆಲವು ಕಡೆ ಪುರುಷರ ಮಿತ್ತ ಅತ್ಯಾಚಾರ ಆಪುಂಡು. ವಿಕಾರಗಾದು ಒರಿಗೊರಿ ಬೇಜಾರು ಪನ್ಪವಿರು. ಮುಲ್ಪ ಪಾತೆರಡು ಮಸ್ತ್ ಜನ ಉಪ್ಪುನ ಕಾರಣ ಪಂಡ ಮುಲ್ಪ ಮಾತೆಯರು ಮಸ್ತ್ ಜನ ಉಪ್ಪುನ ಕಾರಣ ಶಕ್ತಿ ಸೇನೆ ಪನ್ಪುನ ಗಾಯನ ಆದುಂಡು. ಒಂದೇ ಮಾತರಂ ಪೊರ್ಲಾಯರೆ ಇತ್ತೆ ಎನಿಕುಲು ಕಾಮ ಚಿತೆರ್ದು ಜತದು ಜ್ಞಾನ ಚಿತ್ತೆ ತಮಿತ್ತು ಕುಲ್ದರು. ದ್ವಾಪರದು ಕಾಮ ಚಿತ್ತೆ ತಮಿತ್ತು ಕುಲ್ದರು. ಒರಿಯಗುರಿ ವಿಕಾರ ಕೊರ್ಪುನ ಕಂಕನನು ವಿಕಾರಿ ಬ್ರಾಹ್ಮಣರು ಬಂಧಿಸವರು. ನಿಕುಲು ನಿರ್ವಿಕಾರಿ ಬ್ರಾಹ್ಮಣ ಆದುಲ್ಲರು. ನಿಕುಲೈನು ಕ್ಯಾನ್ಸಲ್ ಮಲ್ಪದು ಜ್ಞಾನ ಚಿತ್ತೆ ತಮಿತ್ತು ಕುಲ್ಲವರು. ಕಾಮ ಚಿತೆರ್ದು ಕಪ್ಪಾದುಲ್ಲರು. ಜ್ಞಾನ ಚಿತೆರ್ದು ಪೊರ್ಲಾದು ಬಿಡ್ಪರು. ಬಾಬಾ ಪನ್ಪೇರು ಭಲೆ ಒಟ್ಟಾದು ಉಪ್ಪುಲೆ ಅಂಡ ಪ್ರತಿಜ್ಞೆ ಮಲ್ಪುಲೆ. ಎಂಕ್ಲು ವಿಕಾರಡು ಪೂಜ ಬಂದು ಆಯ್ನದವರ ಬಾಬಾ ಉಂಗುರೊನ್ಲ ಪಾಡುವರು. ಶಿವಬಾಬಾ ಬಾಬಲಾದುಲ್ಲಿರು, ಪ್ರೇತಮಲಾದುಲ್ಲಿರು, ಮಾತ ಸೀತೆಯನ ರಾಮ ಆದುಲ್ಲಿರು, ಆರೆ ಪತಿತ ಪಾವನ ಆದುಲ್ಲಿರು, ಬಾಕಿ ರಘುಪತಿ ರಾಘವ ರಾಜಾರಾಮನ ಪಾತರಿಚ್ಚಿ ಅಕಳು ಈ ಸಂಘ ಮೊಯ್ಗೊಟ್ಟೆ ಪ್ರಾಲಬ್ಧನ್ ಪಡೆತಿರು. ಅಕಳಿಗೆ ಹಿಂಸಕ ಬಾನ ತ್ವಜ್ಪವನವು ತಪ್ಪಾದುಂಡು. ಚಿತ್ರೊಡ್ಲ ಕೊರ್ರಬೆಲ್ಲಿ ಕೇವಲ ಚಂದ್ರವಂಶಿ ಪಂದು ಬರೆಯೋಡಾಪನು. ಜೋಕ್ಲೆ ತೆರಿಪೋಡಾಪನು ಶಿವಬಾಬಾ ಬೇರ ಮೂಲಕ ಇಂಕ್ಲಿಗೆ ಚಕ್ರದ ರಾಶಿಯನ್ನು ತೆರಿಪೊಂದುಲ್ಲಿರು. ಸತ್ಯನಾರಾಯಣ ಕತೆ ಪನ್ಪಿರತ್ತೆ. ಅವು ಮನುಷ್ಯರು ಮಲ್ತಿನ ಕಥೆಯಾದುಂಡು. ನರದು ನಾರಾಯಣ ಅಂತೂ ಏರ್ಲಾಪುಚೇರು. ಸತ್ಯನಾರಾಯಣನ ಕಥೆದ ಅರ್ಥನೆ ಅದುಂಡು ನರದು ನಾರಾಯಣ ಅಪುನವು. ಅಮರ ಕಥೆಲ ಸಹ ತೆರಿಪೇರು ಅಂಡ ಅಮರ ಪುರಿಟ್ಟೆ ಅಂತೂ ಏರ್ಲ ಪೋಪುಚೇರು. ಮೃತ್ಯುಲೋಕ ರಡ್ಡರ್ 1000 ವರ್ಷ ನಡಪುಂಡು. ಮೂಜಿನ ಕಣ್ಣದ ಕಥೆನು ಮಾತೇರು ಪನ್ಪೇರು ಅತಂಡಕ್ಕೇನುವೇರು. ವಾಸ್ತವಡಿಂದು ಮೂಜಿನ ಜ್ಞಾನದ ಕಣ್ಣನ್ನು ಕೊರ್ಪುನ ಕಥೆಯಾದುಂಡು. ಇದು ಜ್ಞಾನದ ಮೂಜಿನೆ ಆತ್ಮಗು ತಿಕ್ಕೊಂಡು ಮೂಜಿನೆ ಆತ್ಮಗು ತಿಕ್ಕೊಂಡು ಐದವರ ಆತ್ಮಾಭಿಮಾನಿ ಆವಡಾಪುಂಡು. ಯಾನಿ ಶರೀರದ ಮೂಲಕ ಇತ್ತ ದೇವತೆ ಅವಪ್ಪೆ ಎನಡನೆ ಸಂಸ್ಕಾರ ಉಂಡು. ಮನುಷ್ಯರು ಮಾತಿರ್ಲ ದೇಹಾಭಿಮಾನಿ ಆದುಲ್ಲೇರು. ಬಾಬಾವತು ದೇಹಿ ಅಭಿಮಾನಿ ಆದ ಮಲ್ಪೇರು ಕೂಡ ಮನುಷ್ಯರು ಆತ್ಮ ಪರಮಾತ್ಮ ಒಂಜೆ ಆದುಂಡು. ಇದು ಮಾತ ರೂಪವನ್ನು ಪರಮಾತ್ಮನ ಧಾರಣ ಮಲ್ತದೇರು ಪಂದು ಪಣದು ಬಿಡುತ್ತೇರು. ಬಾಬಾ ಪನ್ಪೇರು ಇನ್ನು ಮಾತ ರಾಂಗ್ ಆದುಂಡು. ಇದಕ್ಕೆ ಮಿಥ್ಯ ಅಭಿಮಾನ ಮಿಥ್ಯ ಜ್ಞಾನ ಬಂದು ಪನಡಾಪುಂಡು. ಬಾಬಾ ತೆರಿಪೇರು ಯಾನು ಬಿಂದು ಇರ್ದ ಲೆಕ್ಕ ಉಳ್ಳೆ ಪಂಡ ಯಾನು ಬಿಂದುದ ಲೆಕ್ಕ ಉಳ್ಳೆ ನಿಕುಲ ಸಹ ತೆರಿ ಹೊಂದಿಜ್ಜಾಡು. ಬೇರ್ಲ ಸಹ ಪಂಡ ಬ್ರಹ್ಮ ಬಾಬಾ ಸಹ ತೆರಿ ಹೊಂದಿಜ್ಜಾಡು. ಈತ ಬಾಬಾ ತೆರಿಪೇರು ಇಂದೆಟ್ಟು ಸಂಶಯ ಬರಬಲ್ಲಿ ಅವಶ್ಯವಾದ ಸತ್ಯನೇ ಪನ್ಪೇರು. ಸಂಶಯ ಬುದ್ಧಿ ವಿನಾಶದ್ದಿ ಅಂಚಿನಕ್ಲು ಪೂರ್ಣ ಆಸ್ತಿನ ಪಡೆಪುಜೇರು. ಆತ್ಮಾಭಿಮಾನಿ ಆಪುನೆಟ್ಟೆ ಪರಿಶ್ರಮ ಉಂಡು. ಭೋಗೊಂಡು ತಯಾರು ಮಲ್ತೊಂದು ಬುದ್ಧಿ ಭಾವನ ಕಡೆ ಒಪ್ಪಡು. ಪ್ರತಿ ಪಾತ್ರೆಡಿ ಅಭ್ಯಾಸ ಮಲ್ಪೋಡಾಪನು ನೆನಪುಡದೆ ನಿಕ್ಲು ಸತೋ ಪ್ರಧಾನ ಆಪರು. ಎನ್ಮ ಗಂಟೆ ಕರ್ಮ ಮಲ್ಪರೆಗಾದು ಕೊರಡಾಪು ಮಧ್ಯೋಡ್ಲ ಸಹ ಏಕಾಂತೋಡು ಬೋದುಕೊಳ್ಳುಲೆ. ನಿಕ್ಲು ಬಾಬನ ಪರಿಚಯನು ಮಾತಿರಗ್ಲ ತೆರಿಪಲಿನಿ ಕೇನುಜ್ಜಿ ಬಂದಿತ್ತಂಡ ಎಲ್ಲ ಕೇನುವಿರು. ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೇರು. ಇಂಕ್ಲು ಸ್ವರ್ಗುಡುಲ್ಲ ಸ್ವರ್ಗುಡಿತ್ತ ಕೂಡ ನರಕವಾಸಿ ಆದುಲ್ಲ. ಇತ್ತೆ ಕೂಡ ಬಾಬನ ಆಸ್ತಿ ತಿಕ್ಕೋಡಾಪುಂಡು ಭಾರತವಾಸಿಲೆಗೆ ತೆರಿಪೋಡಾಪುಂಡು. ಬಾಬಾ ಬರ್ಪುನ್ಲ ಭಾರತಡೆ ಅದುಂಡು. ತೂಲೆ ನಿಕಲ್ನ ಕೈತಲು ಮುಸಲ್ಮಾನರ್ಲ ಬರ್ಪೇರು. ಅಕುಲ ಸಹ ಸೇವಾ ಕೇಂದ್ರ ಸಮ್ಮಾಲನೆ ಮಲ್ಪೇರು ಪನ್ಪೇರು. ಶಿವಬಾಬಾನು ನೆನಪು ಮಲ್ಪಲೆ ಸಿಖ್ಯರ್ಲ ಬರ್ಪೇರು. ಕ್ರಿಶ್ಚಿಯನ್ನೆರ್ಲ ಬರ್ಪೇರು. ದುಂಬು ಪೋಯ್ಲಕ್ಕನೆ ಮಸ್ತ್ ಬರ್ಪೇರು. ಈ ಜ್ಞಾನ ಮಾತೆರೆಗಲಾದುಂಡು. ದೇಪಂಡ ಇಂದು ಆದುಂಡು ಬಾಬನ ಸಹಜ ನೆನಪು ಬಕ್ಕ ಸಹಜ ಆಸ್ತಿ ಅಂಡ ಅವಶ್ಯವಾದ ಪವಿತ್ರರಂತೂ ಆವಡಾಪುಂಡು. ದಾನ ಕೊರಿಯಡ ಗ್ರಹಣ ಬುಡ್ಪುಂಡು. ಇತ್ತೆ ಭಾರತಡು ರಾಹುವಿನ ಗ್ರಹಣ ಉಂಡು. 5 ಬಕ್ಕ ಬೃಹಸ್ಪತಿ ದೆಸೆ ಶುರು ಆಪುಂಡು. 25 ಜನ್ಮಗಾದು ಸುರುಕು ಬೃಹಸ್ಪತಿ ದೆಸೆ ಉಂಡು. 5 ಬಕ್ಕ ಚಕ್ರ ದೆಸೆ ಆಪುಂಡು. ಸೂರ್ಯವಂಶರ್ನ ಮಿತ್ತು ಬೃಹಸ್ಪತಿ ದೆಸೆ, ಚಂದ್ರವಂಶರ್ನ ಮಿತ್ತು ಶುಕ್ರ ದೆಸೆ ಬಂದು ಕನ್ನಡಾಪುಂಡು. 5 ಬಕ್ಕ ದೆಸೆಗಳು ಕಡಿಮೆಯೊಂದು ಪೋಪುಂಡು. ಮಾತೆರ್ದಲ ಹಾಲು ದೆಸೆ ಅದುಂಡು. ರಾಹು ದೆಸೆ ಬೃಹಸ್ಪತಿ ಓವೇ ಗುರುವಾಪುಜೇರು. ಈ ದೆಸೆ ಅದುಂಡು ವೃಕ್ಷಪತಿ ನಾವು ವೃಕ್ಷಪತಿ ಬಾಬಾ ಬರ್ಪೇರು. 5ಅವರ ವೃಕ್ಷಪತಿ ಬೊಕ್ಕ ಶುಕ್ರ ದೆಸೆ ಆದುಪ್ಪುಡು. ರಾವಣೆ ಬರ್ಪೆ ಬಂದಿತ್ತಂಡ ರಾಹು ದೆಸೆ ಅದು ಬಿಡ್ಕೊಂಡು ಈಗಲೂ ಜೋಕ್ಲ ಮಿತ್ತು ಇತ್ತೆ ಬೃಹಸ್ಪತಿ ದೆಸೆ ಕೊಳ್ಳುಂಡು. ಕೇವಲ ವೃಕ್ಷಪತಿನು ನೆನಪು ಮಲ್ಪಲೆ ಪವಿತ್ರ ಆತೆ
ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗಳು ಆತ್ಮಿಕ ಜೋಕ್ಲಿಗಳು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪ್ರತಿಯೊಂಚಿ ಕಾರ್ಯ ಮಲ್ತೊಂದು ಆತ್ಮಾಭಿಮಾನಿ ಅಪ್ಪನ ಅಭ್ಯಾಸ ಮಲ್ಪಡಾಕೊಂಡು ದೇಹದ ಅಹಂಕಾರ ಸಮಾಪ್ತಿಯ ಒಡಿಂದೆ ಕಾದು ಪರಿಶ್ರಮ ಮಲ್ಪಡು. ಸತ್ಯವಿಗೆ ಈ ರಾಜ್ಯ ಭಾಗ್ಯದ ಯೋಗ್ಯರೇ ತಮ್ಮ ಮ್ಯಾನರ್ಸ್ ರಾಯಲ್ ಮಲ್ತೊಂಡಾಪನು ಪವಿತ್ರತೆನೆ ಮಾತಿದ್ರ ಶ್ರೇಷ್ಠ ಚರಣೆಯಾದೊಂದು. ಪವಿತ್ರ ಅಪನೆರದವರನೆ ಪವಿತ್ರ ಪ್ರಪಂಚದ ಮಾಲೀಕಾಪರು ವರದಾನ ಮಲ್ತದು ಮಲ್ಪವನಕಲ್ನ ಸ್ಮೃತಿತ ಮೂಲಕ ಸಹಜ ಯೋಗದ ಅನುಭವ ಮಲ್ಪೊನಂಚಿನ ಸಫಲತಾ ಮೂರ್ತಿ ಭವ. ಓವು ಈ ಕಾರ್ಯವನ್ನು ಮಲ್ತೊಂದಿತ್ತನ್ನಲ್ಲ ಇಂದು ಸ್ಮೃತಿ ಪಡಿ ಕಾರ್ಯೋಗದ ನಿಮಿತ್ತ ಮಲ್ಪೊನಂಚಿನ ಸ್ಥೈರ್ಯ ಕೊರಪುನಕಲು ಪಂಡ ಬೇರಿಸಾಯ ಕೊರಪುನಕಲು ಏರಾದೊಲ್ಲೇರು. ಸ್ಥೈರ್ಯ ಕೊರಪುನಕಲು ಇಜ್ಜಂದೆ ಓವು ಈ ಕರ್ಮೋಡು ಸಫಲತೆ ತಿಕ್ಕರೆ ಸಾಧ್ಯ ಇಚ್ಚಿ ಐನರಿದವರ ಓವು ಈ ಕಾರ್ಯವನ್ನು ಮಲ್ತೊಂದಿತ್ತನ್ನಲ್ಲ ಈತೇನಾತೆ ಚಿಂತನೆ ಮಲ್ಪಲೆ ಯನ್ ನಿಮಿತ್ತ ಆದೊಡ್ಲೇನೆ ಮಲ್ಪವನಾರು ಸ್ವಯಂ ಸರ್ವ ಸಮರ್ಥತ ಆ ಬಾಬಾದೊಲ್ಲೇರು. ಈ ಸ್ಮೃತಿನ ಈ ಒಂದು ಕರ್ಮ ಮಲ್ಪರಂದಿತ್ತಂಡ ಸಹಜ ಯೋಗದ ಅನುಭೂತಿ ಹಾಕೊಂಡು ಐದು ಬಕ್ಕ ಈ ಸಹಜ ಯೋಗ ಅಲ್ಪ ಸಹಜ ರಾಜ್ಯಾಡಳಿತನು ಮಲ್ಪಂಡು ಮುಲ್ಪದ ಸಂಸ್ಕಾರನು ಅಲ್ಪಗುದೆ ತೊಂದು ಹೋಪಾರು. ಸ್ಲೋಗನ್ ಇಚ್ಚಲು ನಿರಲ್ದಲೆಕ ಐಕ್ ನಿಕುಲು ಬೆರಿ ಮಲ್ತದು ಬುಡುಪರ ಪಂದಿತ್ತ ನಾವು ತಮ್ಮ ಪಿರಾವುಡೆ ಬರ್ಕೊಂಡು. ಅವ್ಯಕ್ತ ಸೂಚನೆ ಮಹಾನಾರೆ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪುಲೆ. ಮಧುರತೆ ಇಂಚಿನ ವಿಶೇಷ ಧಾರಣೆಯಾದುಂಡು ಓವು ಕೈಪೇನ ಧರಣಿನ ಸಹ ಮಧುರವಾದ ಮಾತು ಬಿಡಕೊಂಡು ನಿಗ್ಲು ಮಾತೆಲ್ಲ ಬದಲಾಯರ ಆಧಾರ ಬಾಬನ ರಡ್ಡು ಮಧುರ ಪಾದರಾದುಂಡು. ಮಧುರ ಜೋಕ್ಲೆ ನಿಕಲು ಮಧುರ ಶುದ್ಧ ಆತ್ಮಾದ ಆದುಲ್ಲರು. ಈ ರಡ್ಡು ಪಾತ್ರಳೆ ಬದಲಾವಣೆ ಮಲ್ತು ಬಿಡ್ತಾನು. ಮಧುರ ದೃಷ್ಟಿ ಬದಲಾವಣೆ ಮಲ್ತು ಬಿಡ್ತಾನು. ಇಂಚನೆ ಮಧುರತೆದ ಮೂಲಕ ಬೇತಕ್ಲಿನ ಸಹ ಮಧುರಾದ ಮಲ್ತದು. ಈ ಮೋನಿನ ಮಧುರವಾದ ಮಲ್ತದು ಸದಾ ಈ ಮಧುರತೆದ ಉಡುಗೊರನೆ ಜೊತೆಟ್ಟು ದೀವನ್ಲೆ ಇಂದೇರ್ದೆ ಸದಾ ಮಧುರಾದ ಪರ್ವಕ ಮಧುರಾದ ಮಲ್ಪರ್. ಅಚ್ಚ ಓಂ ಶಾಂತಿ.